ಆಟ ಅಂದ್ ಪಣೊಚ್ಚಿ ಐಕ್ ಒಂಜಿ ಪ್ರಬುದ್ಧವಾಯಿನ ಗೌರವಡು ವ್ಯವಹಾರ ಮಲ್ಪುಡಾಯಿನಿ ಯಕ್ಷಗಾನ. ಯಕ್ಷಗಾನ. ಶಬಾಷ್. ಅವು ಅವ. ಶಬಾಷ್. ಐಟುಂತೆ. ಯಕ್ಷಗಾನ ಅವು ತಿಳುವಳಿಕೆ ಕೊರ್ಪುಣ ಇನಿ ಒಂಜಿ ಮಾಧ್ಯಮ ಅಂದ್ ಇತ್ತಂದಾಂಡ ಯಕ್ಷಗಾನ ಮಾತ್ರೆ. ಅನ್ನ ಅವು ಅವು. ಅವು ದಾನತಿನ ನಮ್ಮ ಊರ್ದಕ್ಲೆ ಬರೋ ಹಿತ್ತಲ ಗಿಡ ಮದ್ದಲ್ಲ, ನಮ್ಮ ಬಿತ್ತಲೆ ಅಡ್ಡ ಮರ್ತದ ದೈ ಉಂಡು, ಐತ ಬಿತ್ತ ನಂಬಿಕೆ ಹೆಚ್ಚಿ ಒಲ್ಲ ತಿಕ್ಕುಡತ್ತ. ಯಕ್ಷಗಾನ ಇಡೀ ಜಗತ್ತೇ ಕೊಂಡಾಡೊಂದುಂಡು. ಮುಖ ವಿಶ್ವಗಾನ ಆತನೆ ನಮ್ಮ ಊರ್ದಕ್ಲೆ ಐನ ಬೆಲೆ ಗೊತ್ತುಜ್ಜಿ. ತುಲಾ ಒಂಜಿ ಏರಾಂಡಲ ಬಂಗ ಬರ್ತದೆ, ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತೇನೆ ನಾನ ಬುಲ್ಪೂಟ ಅವ್ರು ಜನ ಉಳ್ಳೇರ ಉಳ್ಳೇರ ಒಣಸಿಗಾನಗ ಅವ್ಳು ಕೈ car car butter ಹಾಕಿಚ್ಚಿ. ಪಾಲೆ ರಡ್ಡು ತುಂಡ ನಮ್ಮಲ್ಲಿ ಒಂಜಿ ಐಟು ಒಂಜಿ ನೆಟ್ಟು. ಸಾಮಾನ್ ನಿಂಗೇರಿ ಇಲ್ಲ ಅಲ್ಬೋದು ಕಾರ್ ಕುತ್ತ ಮಲ್ತು ಜೇರ್ತೇರಿ. ಮುಳ್ಳು ಈತ ಪೂರ ಖರ್ಚು ಮಾಡ್ತದೆ ನಮ್ದು ಏರಿಯಾಗ ಬೋಡ. ಅವು ಅವು ಬೋಡ ಚೆಂಡೆ. ಅತತ್ತಿ ಖರ್ಚು ಮಲ್ತಿನಕ್ಕಳು ಪುಣ್ಯಾತ್ಮೇರಿ ಯೋಗ ಯೋಗ ಭಾಗ್ಯೋಡು ಮಲ್ಪುಣ್ಯಾಕಳು. ಹಾ ಹಾ. ఆయన ತಿಂದದ ಇಲ್ಲಲ್ಬೋದು ಜೆತ್ತದೆ ರತ್ತ. ಅಂದು. ಅಕ್ಕಲೇನ್ ದಾದಂದ ಬಣ್ಣ. ಅದಂದು ಬರಲು ಆ ಚೆಂಡೆದ ಸ್ವರ ಏತು ಪೊರ್ಲು, ಗಡಂಗ್ ರಟ್ಟಿ ಗಡಂಗ್ ರಟ್ಟಿ. ಎತ್ತಲ. ಚೆಂಡೆ ಬಿಟ್ಟುನಾರು. ಅಂಚತ್ತಿ ಅವು ಬೇತನೈಕೋ ಶಬ್ದ. ಬೊಚ್ಚ. ಡಾಂಗ್ ರಡ್ಡ ಡಾಂಗ್ ರಡ್ಡ. ಡಾಂಗ್ ರಡ್ಡ. ಈ ರಥ ಗಡಂಗ್ ರಡ್ಡ. ಗಡಂಗ್ ರಡ್ಡ. ನಿನಲಕ್ಕಲ್ಲೇ ಅಂಚನೆ ಭಣೋಡತ್ತಂದ ಬೇತೆ ವಿಷಯ ತಿಕ್ಕಂದೆ. ನಂಗೆ ಕೇಣ್ಣಗ. ಇತ್ತ ಈ ಪಣಪುಣ ಯಕ್ಷಗಾನ. ಆಟ ಹೋಯ್. ಆ ಆಟಗು ಅವು ಬೊಲ್ಪು ಮುಟ್ಟದನ ಒಂಜಿ ಮಿತ್ತಿತ್ತ ಕಾಲ ಮಿತ್ತಿತ್ತನ. ಇತ್ತೆ ಬೊಲ್ಪು ಮುಟ್ಟದಂತೆ ಕಮ್ಮಿ ಉಂಡಣ್ಣ, ಕಾಲ ಮಿತಿ ಮಲ್ಪುವ. ಕಾಲ ಮಿತಿ ಪಂಡ ಒಂಜಿ 5:45 6 ಮುಟ್ಟ ಕಾಲ ಮಿತಿ. ಬೊಲ್ಪು ಊಟ. ಹಾ. ಬೊಲ್ಪು ಊಟದಕ್ಕೆಲ್ಲ ಕಾಲ ಮಿತ್ತಿದ್ದೆ ಅನ್ಕೊಂಡ. ಅರ್ಧ ಚೂರು ಉದ್ದ ಪೊಂಡ 6:30 ಮುಟ್ಟಲ್ಲ ಕಾಲ ಮಿತಿ. ಕಾಲ ಮಿತಿ ಬಣ್ಣ ಅವೇನತ್ತು ಬಣ್ಣ. ಕಾಲ ಮಿತಿ ಬಂಡ ಅಂಚತ್ತ. ಕಾಲ ಮಿತಿ ಬಂಡ ಹಾ. ಒಂಜಿ ನಿರ್ದಿಷ್ಟವಾದ ಸಮಯ ಈ ತೆರೆದು ಈತ ಬರ್ತು ಬಿಟ್ಟ ಆತ ಬರ್ತು ಮುಗ್ಗೋಡೆವು. ಹಾ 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 ಹಾ. ಅವು ಕಾಲಮಿತಿ. ಹಾ, ಹಾ. ಇಂದು ಬೊಲ್ಪು ಊಟ ಒಬ್ಬಳಕ್ಕೆ ಕಾಲಮಿತಿ ಬಂದ್ಬೇಡ. ಹಾ ನಮ್ಮ ತೂಲ ತೂಲ ಬುಕ್ಕೊಂಜಿ ವ್ಯತ್ಯಾಸ ತೂಲ. ಹಾ. ಮಾತೆರು ಉಂಡುದು ಜಪ್ಪುಣ ಪೊರ್ತುಗು ಯಕ್ಷಗಾನ ಸುರು ಆಟ ಸುರು. ಅಂದು. ಜಪ್ಪುಣ ದಿನೋಲ ಜಪ್ಪುಣ ಅಭ್ಯಾಸಕ್ಕೂ ಬಲಿಯಾದಿಪ್ಪಿ. ಬುಕ್ಕ. ఆయన ಪತ್ತೆ ಲಕ್ಕೊಂದ್ಬೋದು ಪೋಯಿ ಆಟ ತುಕ್ಕ ಬಂಡ ಆಯ ಬರ್ಪೇಡ. ಬರ್ಪೇನ ನಿದ್ರೆ ಇಪ್ಪುನಾಗ ಲಕ್ಕೊಂದು ಬಾರ ಒಯ್ತೊಂಬಾರ ಅಮ್ಮನ ಮಲಯಂಗಳ ಆಟೋದಿಲ್ಲ ಅಂದು. ಆಡ ಬರ್ಪೇರತ್ತ. ಹಾ. ఆయన ಪ್ರೀತಿನ ತೂಪಣಕಲು ಉಳ್ಳರತ್ತ. ಅಕ್ಕಲ್ನಾಥ್ ಮಲ್ಲ ಪುಣ್ಯಾತ್ಮೇರ್ ಗೇರ್ಲೆ. ಪುಣ್ಯಾತ್ಮರ ಮಾತ್ರ ಅತ್ತ ದೇವರ ಅಕ್ಕಲ ಪೀರಾವಡು ಉಳ್ಳರೆ. ಅವಂದ ಅವಂದ. ನೆಟ್ಟರ ಅಡ್ಡ ಮಾತ್ರ ಹಚ್ಚಿ. G G G. ಎಂಕ ಮಾತ್ರ ಯಕ್ಷಗಾನ ಬೊರ್ಚಿ. ಹಾ? ಎಂಕ ಬೊರ್ಚಿ. ಇರು ಬೊರ್ಚಿ ಬೊರ್ಚಿ ಬಂದೆಪ್ಪ ಇರುವ ವರ್ಷ ಕರಿ. ಪಂತಜಿ ಅವು ತಪ್ಪು ಉಂಡ ಯಾನು ಬೊರ್ಚಿಂದು ಪಂತಜಿ. ಇತ್ತ ಬಂಡ. ಇತ್ತ ಬಣ್ಪುಣ್ಯ. ತೂವೇರೆ ಬೊರ್ಚಿಂದು. ಇತ್ತ ಬೊಕ್ಕಂಚಿನ ಬಣ್ಣೆ ತೂಪುಣ ಬೊರ್ಚಿಂದು ದಾಯ ಬೊರ್ಚಿ. ಹಾ. ಎಡ್ಡೆಡ್ಡೆ ಕಲಾವಿದರು ಬಣ್ಣಗ ಹಾ, ಹಾ, ಹಾ. ಅರ್ಧ ರಾತ್ರಿ. ಒಂಜಿ ಅಡ್ಡಾರೆ ಮೂಜಾರೆಕ್ ಮತ್ತ ಬಣ್ಣಗ. ಆ ತಲೆಗೆ ಭೂತ. ದಾಪುನು. ಆತ. ಬುಕ್ಕ. ಬುಕ್ಕ ದಾದ ತುಯರ ಉಂಡು. ಅಂದು ಕಾತ್ ಕಾತದ ಪೋಪುನ ಅಕ್ಲು ಬೇಜಾರ್ನ ಪೋಪುನ ಅತ್ತು. ಆ ಬರ್ಪು ಜರ ನೆರೊಂದು ಪೋಪುನ. ನೆರೊಂದು ಪೋಪುನ. ಆತ. ಏ ಯಾನ್ ಆರ್ನ ಒಂಜಿ ವೇಷ ತೂವರೆ ಬತ್ತಿನಿ ಅಂಜನೆ ಲಕ್ಕುಜಿ ನಾನಲ ಕುಲ್ದಿ ಜಾವ ಅಂಚ ಪೋಪಿನಿ ಅವು ಬೇಜಾರ್ ಬಂಡ ಆಯ್ತ ಪ್ರೀತಿ ಉಂಡಾಯ್ತು. ಪ್ರೀತಿ ಇತ್ತದ ಪೋಪುನ. ಅಭಿಮಾನ ಉಂಡು. ಎಂಕ್ ಇಡೀ ರಾತ್ರಿ ಕುಳ್ಳುನಾತ ತಾಳ್ಮೆ ಇಚ್ಚಿ. ಅಪಂಡ. ಅಂಚಾದಿ ಯಕ್ಷಗಾನ ಬಂಡ ಹಾ. ಪೂರ್ತಿ ತೂಡು. ಹಾ. ಕತೆ ಆರಂಭನಾಗ ತೂದು ಹಾ. ಅರ್ಧಡು ಲಕ್ಕೊಂದು ಪೋಂಡ ಆ ಸ್ವಾರಸ್ಯಜಿ. ಕತೆ ದಾದ. ಪೂರ್ತಿ ಕತೆని ತೂಡ್ದಾಂಡ ಹಾ. ಕಡೆ ಮುಟ್ಟ ಮಂಗಲ ಮುಟ್ಟ ಕುಳ್ಳೋಡು. ಅನ್ನ ಅನ್ನ. ಕೆಲವು ಜನ ಪಣ್ಪುಂಡು ಕೊಡಂಗಿ ಆಟ ಪೋಯ ಎಂಚತ್ರಿ ಏನ್ ಕಿದಾಲೆಡ್ಡೆ ಜನ ಬೇಗ ಬತ್ತೆ ఆయన ಸಾವುನು ಪಣ್ಪುಂಡಾಯಿ. ನಂದು ಮೂಲು ದೀಪ ಬತ್ತೊಂದು ಬಣ್ಣಗ ಸೀದಾ ಬೋದಾತ ನಿಂದು ಬುಕ್ಕದಾದ ಆತ ನಂದು ಬೋತಿನ ಅಡಗೆ ನೋಡು. ಒಣಸೆ ಮಲ್ಪುಣಕ ಕಡೆ ಮುಟ್ಟ ಓ ಮಾತ ಬಗ್ಗೆ ಬರ್ಪುಡು ಪಣ್ಪುಣೇನು ಉಂಡುದಾದ ಕಡೇಕ ಬನ್ನೊಳಿ. ಅಂದ. ಒಣಸು ಎಡ್ಡೆತ್ತನ ಹಾಳಂದು. ಎಡ್ಡೆ ಹಾಳ. ಇಂದು ಪಲ್ಯ ಬತ್ತೇನೆ ನುಪ್ಪು ಬತ್ತೇನೆ ಸಾರು ಪಾಡಿ ಬೆಟ್ಟಿಗೆ ಆಯ್ ಉಂಡುದು ಲಕ್ಕಂದು ಪೋಯಿನೆ ಒಣಸು ಎಡ್ಡೆಜ್ಜಿ ಬೊಕ್ಕ ಬತ್ತನ ಶೀರನ ಪಾಯಸನ ಆಯ್ನ ರುಚಿ ತಿನ್ನಂದನಾಯಿ ಆಯ್ ಒಣಸು ಎಡ್ಡೆಜ್ಜಿಂದ ಪಂಡನಾಡಾಗಿ ಪಾಡು ಚಪ್ ತಿಕ್ಕನೆಟ್ಟು. ತಹುತೆದ ಗಸಿಯ ಪಲ್ಯನ ಬರ್ರದು ಉಮ್ಮೆನ ಪಾಲಡಿತ್ತಿನ ಮೂಕಿದ. ಯಕ್ಷಗಾನನು ತೂಪುಂದಾಣ ಪುಲ್ಲ ಪೂರ ತೂವೊಡು. ಪೂರ್ತಿ ತೂವಡು ಇಜ್ಜಿಂದಾಣ ಅರ್ಧಡು ಪೋಪುಂದಾಣ ಅಕ್ಕಲು ಬರ್ಪುಡ ಅಗತ್ಯನೇ ಇಜ್ಜಿ ಅಂಚಾದ ಎಂಕ್ ಪೂರ್ತಿ ತೂಪುಡಾತ ತಾಳ್ಮೆ ಇಚ್ಚಿ. ಅಪ್ಪಗ ಆ ಬೊರ್ಚಿ. ಆಟ ಬೊರ್ಚ. ಆಟ ಬೊರ್ಚಿ ಈ ಇನಿ ಬೊರ್ಚಿ. ಇನಿ ಬೊರ್ಚಿ. ಇನಿ ಬೊರ್ಚಿ. ಕೋರ್ದ ಆಟ ಬೋಯ ಕೋರ್ದ ಆಟ. ಹಾ ನಮ್ಮ ಜಾನಪದ ಕ್ರೀಡೆ ಕಲೆ ಅವು. ಬುಕ್ಕ. ಕೋರ್ದಗಟ್ಟದಲ್ಲ ನಿಷಿದ್ಧವತ್ತೆ. ಹಾ. ಅವು ತುಳುನಾಡದ ಮಣ್ಣದ ಕಲೆ. ಬುಕ್ಕ ಅವು ಎಡ್ಡೆ. ಕೋರ್ದ ಇತ್ತ ಇನಿ ಕೋಡೆ ಕೋರ್ದಗಟ್ಟ ಕೊಂಚ ಅಪವಾದ ಉಂಡಿಯ. ಹಾ ಹೆಂಚಿನಾಗೆ ಅಣ್ಣ. ಪುರ. ಹಾ. ಇಲ್ಲಿನ ಪುರ ಅಡವು ದೀಪಣಗೆ ಇಲ್ಲೆಲ್ಲ ಇತ್ತಿನ ಮಾರ್ದು ಬತ್ತದು ಕೊರದಾಟಡು ಬಣವು ಕಟ್ಟದು ಸೋತದು ಏತೋ ಜನ ಜೀವದೆತ್ತೊನ್ನ ಪುರ ಉಂಡು. ಅಂದ. ಅಂಚಿನಕ್ಕೆ ನಮ್ಮ ಹೆಚ್ಚಿಪೋದು ಪ್ರೋತ್ಸಾಹ ಎನಲೆಕ್ಕನ್ನ ಫೋಂಡಕ್ಕೆ ಪ್ರೋತ್ಸಾಹ ತಿಕ್ಕಲೆಕ್ಕಾಪಡು. ಕೋರ್ದಾಗ ಅಟ್ಟಾಡ್ಲತ್ತೆ ಬದಲಾವಣೆ ಆತನ. ಕೋರಿನ ಹೊರ ಮೊಟ್ಟದು ಪಿರೋ ಇಪ್ಪರ, ಹೊರ ಮೊಟ್ಟದು ಪಿರೋ ಇಪ್ಪರ, ಪೂಜಿದ ನೀರು ಕೊರ್ರ ಗಾಳಿ ಬಾಟ್ರ ಪುರ ಇತ್ತನ. ಇತ್ತ ಹೊರವನ್ನೇ ಬುಡ್ದು ಉಡ್ಪುಡು ಸಾಯ್ತರ ಸಾಯ್ಪುಡು ಹೋಂಡ ಹೋಂಡ ಯಾನು ನಂಚೆನ ಎನ್ನ ಕೋರಿ ಇವತ್ತು ಮಲ್ಲ ಕೋರಿ ಇವತ್ತು 10-15 ಕಟ್ಟಾಡು ಕಾದದು ನಾ ಕೋರಿ ಹೊರನ್ನೇ ಬುಡಿಯರು ಒಂದೇ ಪೆಟ್ಟು ಆಗಿ ತಾಗ ಸಾಯ್ತೆ ಬೋನು ಏನು ಈ 10-15 ಕಟ್ಟಾಗ ಗೋತೋಲೆ. ಅತ್ತ ಬೊಕ್ಕಲ ಆ ಎದುರ್ದ ನಿಕ್ಕಿ ತಿನ್ಪಾರ ಸಾಂಕಿಣೆ ಆದ ಗೆಲ್ಪರಜ್ಜಿ. ಬದಲಾವಣೆ ಆತನ. ಕೊರ್ದಾಟಲ ಬುಡ್ಚಿ. ಬುಡ್ಚಾ? ಆಹಾ. ಅಪ್ಪ ನನ್ನ ಸಂಗಾತಿ ಕಂಬುಳಾಗ పోయి. ಕಂಬಳನ. ಕಂಬಳ ಎಡ್ಡೆಡ್ಡೆ ಎರುಕುಲು ಅರ್ಪ. ಈ ನಿಕ್ಕು ಎಡ್ಡೆಡ್ಡೆ ಎರುಕುಲು. ಎರುಕುಲ್ದ ಏನಂಕದೆ ಮೈನ. ಬಲಿಪುಣ ಮತ. ಎಡ್ಡೆ ಬಲಿಪುಣ ಎರುಳು ಮನೆ ಕಂಬಳ ಎಡ್ಡೆ. ಕಂಬಳ ಎಡ್ಡೆ. ನಮ್ಮ ಜಾನಪದ ಕ್ರೀಡೆ. ಎಡ್ಡೆ ಪುದ. ಕೃಷಿಕರ ಬದುಕಡೆ ಅವಿಭಾಜ್ಯ ಅಂಗವಾಯನಂಚಿನ ಕಂಬಳ. ಅಂದಪ್ಪ. ಕಂಬಳಗಳು ನಮ್ಮ ಪ್ರೋತ್ಸಾಹ ಕೊರುಡೆ. ಕೊರಡು ಕೊರಡು. ಕಂಬಳನ ನಮ್ಮ ತೂವಡೆ. ತೂವಡೆ. ತುಳ ನಮ್ಮ ತುಳುನಾಡದ ತುಳುವೆರೇನೆ ಬುದ್ಧಿವಂತರ ನಿಮಿತ್ತ ಘಟ್ಟದ ಕೊಲ್ಪೇರು ದಾಯದು ಗೊತ್ತುಣ್ಣ. ಕಂಬಳದ ಹಿನ್ನೆಲೆ ಉಂಡು. ಕಂಬಳದ ಗಿಡುಪುಣೆ ಗೋಣೆ ಇರಲಿ ನಂದ. ಅಂದಂದೆ. ಗೋಣೆ ಬಂಡ ಇಂಚಿನ. ಗೋಣೆ ಬಂಡ ದಾಲ ದಡ್ಡಿ ಪ್ರಯೋಜನ. ವೆಹಿಕಲ್ ಆ ಒಂದನೇ ಬಿಜಿ ಗೋಣೆ ಆಂದ ನೆರಡ ನೆರ್ಪುಣಂಜಿ ಪಾತ್ರ ಉಂಡು. ಅಂಚಿನ ನೆರಡೆಗೆ ಎರೆಗಳ ಬೊರ್ಚಂದ ನಿರ್ಲಕ್ಷ್ಯ ತೆತ್ತೊಂದಂಚಿನ ಪ್ರಾಣಿ ಆ ಎರುನು ಕಂಬಳಾಡು ಗಿಡ್ತದೆ ಬಂಗಾರದ ಪದಕೊಡು ತೆತ್ತೊನ್ನಾಡೆ ಮುಟ್ಟ ತಯಾರು ಮಲ್ಪಡಕಲು ಬುದ್ಧಿವಂತರತ್ತಂದೆ ಬುಕ ಏರಿಯಾ. ಆ ಕಾರಣಕ್ಕೆ ತುಳುನಾಡದ ಕಲೆಯಲ್ಲಿ ಬುದ್ಧಿವಂತರಿಂದ ಮಣ್ಣೆ ಕಂಬಳದ ಬಣ್ಣಂಗೆ ಬಾರಿ ಇಷ್ಟ. ಒಳ್ಳೆ ಉಂಡಿಗೆ ಅತ್ತ ಎಲ್ಲ ಎಲ್ಲನ ಕಟಪಾಡಿದ ಕಡ ಅಂದಿ ಕಟಬಾರದ ಕಟ್ಟದ ಕಂಬಳ. ಕಟ್ಟದ ಕಂಬಳತಿ. ಪೋಡು ಭಾಗವಹಿಸೋಡು ಈಗ ಹೇಳಿಕೆಲ್ಲ ಮತ್ತೆ ಇದೆ ಬರೋಡು ನಿಕ್ಕಲು ಎಲ್ಲ ಬಲೆ ಅಪಗ ಆ ಹೇಳಿಕೆಯನ್ನು ಮನ್ನಿಸದೆ ಒಂದು ಕ್ರೀಡೆಯನ್ನು ಪ್ರೋತ್ಸಾಹ ಮಲ್ಪಣ ದೃಷ್ಟಿ ನಮ್ಮ ಕಂಬಳದಲ್ಲಿ ಫೋಡತ್ತ.